ಒಂಜಿ ಅಡಿಟ್ ಸೇರು, ಸೇರ್ಡ್ ಬಾರು, ಬಾರ್ಡ್ ಬಲ್ಲ, ಬಲ್ಲೊಡು ತೂರಿ, ತೂರಿದ ಮಿತ್ತಿಡ್ ಆ ದೀಪನು. ಓ ಅಂದ್ ತುಡಾರ ದೀಪನೆ. ಮಾತ ಐಕ್ ಪವಿತ್ರ. ಆ ದೊಂದಿ ಬಾಕಿದಲೆಗ ಬತ್ತಿ ಬತ್ತಿ ಮಡ್ಡೆಲೆ ಮಡ್ಡೆಲೆ ಮಲ್ತಿನನೆ. ಅವುಲ ನಮ್ಮ ಇಂಚಿನ ಪುಣತ ಕುಂಟುದ ದುಂಬದ ಕಾಲೋಡು ಪುಣತ ಮುಸ್ಕುದ ಕುಂಟುನು ಮಡ್ಡೆಲೆ ಅರ್ಧದು ನಿರ್ಮಲ ಮಲ್ತ ಕಂತಿನ ಮಡಿ ಮಲ್ತಿನ ಬತ್ತಿನೇ ದೀವೋಡು. ಅವೆಟ್ಟೆ ನಮ್ಮ ಜೀಟಿಗೆ ಕುಂಟು ಮಲ್ತೊಂದಿತ್ತೇರು, ಅವೆಟ್ಟೆ ದೀಪದ ನೀನೆ ಮಲ್ತೊಂದಿತ್ತೇರು. ಇನ್ನು ಮಾತ ಪಂಡ ಮಕ್ಕಳು ಇಂಚಿನ ಪಾತಿವ್ರೇರು ಪನ್ಪಿನ ಒಂಜಿ ನಂಕ್ ಪಂಡ ಆತ ಪವಿತ್ರ ದಯ ಪಂಡ ಐತೆ. ತ್ರಯಂಬಕೇಶ್ವರ ದೇವರ ಗೌಲು ದಿನಾಲ ಮಧ್ಯಾಹ್ನಡ್ ಪುನಃ ಪೊತ್ತೇನ ಭಸ್ಮನ್ ಕುಂದು ಲೇಪ ಮಲ್ಪೇರು ಪಂಡ ಪಂಡ ಏತ್ ಪವಿತ್ರತೆ ನಮ್ಮ ಐಟ್ ಗೊತ್ತಾಪುಂಡು. ಒಂಜಿ ಪೋಯಿನ ಜೀವಂತ ಅವೇನು ಈರು ಪನ್ಲೆಕನೆ ಈತ ವಿಜಯ ಭಸ್ಮ ದೇವರಿಗೆ ಮಸ್ತ್ ಗೊತ್ತುಂಡು. ಐತಾತ ಪವಿತ್ರತೆ ವಾ ನಮ್ಮ ವಾ ತೀರ್ಥಾವಡು ವಾ ಒಂದು ವಾಡು ವಿಜಯ ಭಸ್ಮ ಪಾಡ್ದು ಒಂಜಿ ನಿರ್ಮ ಶುದ್ಧ ಮಲ್ತೆರ್ಡ ಅವು ಪರಮ ಪವಿತ್ರ ಪನ್ಪಿನ ಒಂಜಿ. ಈ ವಿಜಯ ಭಸ್ಮ ಪನ್ಪುನವು ಒಂಜಿ ಮಡಿವಾಳ ತುಳುನಾಡದ ಪುರೋಹಿತ ಆಯನಂಚಿತ್ತಿನ ಮಡಿವಾಳ ಸಮುದಾಯದ ಕಲ್ಟ ಬೋಡೆ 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 ಅವು ಇಜ್ಜಿಂದಂಡ ಒಂಜಿ ಮಡಿವಾಳ ಸಮುದಾಯದ ಅಸ್ತಿತ್ವ ಇತ್ತಿಲ್ಲ. ಹಾಗೆ ಒಂಜಿ ಎಲ್ಲಿ ತಪ್ಪು ಚುಕ್ಕೆ ಇತ್ತೆ ದಾದಗೆಂಡ ಎಂಕ್ಲೆಗ್ ಗಗ್ಗರದ ಅಂತನೇ ಒಂಬದಿಂದ ಅಜ್ಜಿ ಅದು ನೇಮ ಕಟ್ಟಣ ಆಡೊಂಜಿ ಗಗ್ಗರ ಬೋಡೆ ಗಗ್ಗರ ಇಜ್ಜಿ ಬೇಣದಂಡ ಆಪುಜಿ ತೆಂಬರದ ಅಂತನೇ ತೆಂಬರದ ಪಂಬದಿಂದ ಗಗ್ಗರ ಬೋಡ ಆಯನ ಸೊತ್ತು ಮೂಲದ ಸೊತ್ತು ಅವಿಜ್ಜವಿನ ಬಾಡಿಗೆ ಗಣತೆ ಸ್ವತಂತ್ರವಾಯಿನ ಸೊತ್ತು ಬೋರ್ಡ್ ಬೋರ್ಡ್ ಇಂಚಿತ್ತಿನವು ಅಸ್ತಿತ್ವ ದುಂಬು ಇತ್ತುಂಡು ಬಾರಿ ಪೊರುಡು ಬಾರಿ ಪೊರುಡು ಇತ್ತುಂಡು ಬಾರಿ ಪೊರುಡು ಮಲ್ತೊಂದು ಇತ್ತೇರು ಐಕ್ ತಕ್ಕ ಜನಕುಲ ಪೂರ ಒಡ್ಡೊಂದು ಇತ್ತೇರು ಪೂರ ಒಡ್ಡೊಂದು ಇತ್ತೆ. ಆ ಸಿಂಗದ ನಡೆ ನಮ್ಮ ತೂರಿಡು ಎಣ್ಣೆ ಪಾಡ್ದು ಬಲ್ಲಡು ಬಾರಿ ದೀಪ ಬಾರಡು ಇರೆ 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 ಬಾರೆ ಬಲ್ಲ ಬಲ್ಲ ಬಲ್ಲದಲ್ಲ ಬಾರು ಬಾರದ ಮಿತ್ತು ತೂರಿ ತೂರಿ ತೂರಿಡು ಎಣ್ಣೆಲ್ಲ ನಿನ್ನೆಲ್ಲ ದಯ ಪಂಡ ಅವು ಒಟ್ಟು ಅಕಲ್ ದುಂಬುದಕಲ ಒಂಜಿ ನಮ್ಮ ಇಂಜಿ ನಮ್ಮ ಸೈಂಟಿಫಿಕ್ ಪಂಡ ಆ ಗಾಳಿಗಳ ಪಂದೆರ ಬಲ್ಲಿ ಪಂದೆರ ಬಲ್ಲಿ ನೀಚೆರ ಬಲ್ಲಿ ದೀಪ ತೆಕ್ಕೆರ ಬಲ್ಲಿ ಪಂಡ ಬಲ್ಲ ಭದ್ರವಾದ. ಇಲ್ಲ ಒಂಜಿ ವೇಳೆ ಒಂಜಿ ಬಲ್ಲದ ಅಡಿ ವ್ಯತ್ಯಾಸ ಬಾರಡು ಕುಲ್ಲು ಬಾರಡು ಕುಲ್ಲುಂಡು ಕರೆಕ್ಟ್. ತೂರಿದ ಅಡಿ ಭದ್ರತೆ ಕುಲ್ಲುಂಡು. ಎಣ್ಣೆ ಪಂದುಜಿ ನೆನ್ನೆ ಪಂದುಜಿ ಯಾವ ಮೂಜಿ ದಿನ ನೇಮಪ್ಪು ನಾಲ್ ದಿನ ನೇಮಪ್ಪು ಪೊತ್ತೊಂದು ಉದ್ದೇಶಡು ಏನು ಭದ್ರವಾದ ದೀಪನಂಚಿನ ದೀತೇರ ಏನು ದುಂಬುದ ದುಂಬುದ ಕಾಲುಡು ಆ ಮೂಜಿ ದಿನ ದಿಂಡಲ ರಡ್ಡು ದಿನ ದಿಂಡಲ ಒವೇ ಕಾರಣಗೂ ಸಿಂಗದನ ಕುಂಟುಡು ಮಲ್ಪನ ಸಿಂಗದನ ಅಂದ್ ಪಾಲದ ಮರತ ಕಂಬೊಳಿ ಒಂಜಿ ಚೂರು ಐಕ್ ಊನ ಒಂದು ಇತ್ತೆಲ್ಲ ಆಪುಜಿ ಇತ್ತೆಲ್ಲ ಆಪುಜಿ. ಜಾಗ್ರತೆ ನಮ್ಮ ಮಲ್ಪೋಡು ಜಾಗ್ರತೆ ಏನಾತ್ ಮಲ್ಪೋಡು ಅಂಡಲ್ಲ. ಇತ್ತೆ ನಡುತ ಅಂತರಡು ನಮ್ಮ ತೂರಿಡು ದೀಪ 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 ಮಿತ್ತ ಅಂತರ ಖಾಲಿ ಖಾಲಿ ಅವು ಗಾಲಿ ದೇವರಿಗೆ ನಮ್ಮ ಪಣಪನ ಅಂದ್ ಕ್ರಮ ಕ್ರಮ ಮಿತ್ತ ನಮ್ಮ ಇರೆಗ್ ಗರಡಿ ಇಡ್ಲ ಬರ್ಪುಂಡು ಅಂದ್ ಗಾಲಿ ದೇವರು ಸಿಂಗದನ ಸಿಂಗದನ ಗಾಲಿ ದೇವರು. ಇತ್ತೆ ತೀರ್ಥ ಅಂತರಡು ದಾದ ಪಾಡುವೆ ತೀರ್ಥ ಅಂತರಡು ಅವು ಬೇತೆ ಬೇತೆ ಪ್ರದೇಶಕ್ಕೆ ಪ್ರಾದೇಶಿಕವಾದ ಕೆಲದೆಟ್ಟು ಸುತ್ತೆ ಪಾಡುವೆರು ಸುತ್ತೆ ಪಾಡುವೆರು ಕೆಲದಕ್ಕಲು ಮುಗ ದೀಪೇರು ಮುಗ ದೀಪ ಅಂದ್ ಕೆಲ ಅಂಚ ಪ್ರಾದೇಶಿಕವಾದ ಹೆಚ್ಚಿನ ಅಕಲು ಸುತ್ತೆ ದೀಪೇರು. ಇನ್ನಿತ ಕಾಲಡು ಮುಗ ದೀಪನಾಥ್ ಮುಗ ತೋಜುಜಿ ಪನ್ಪುನ ಅಂಚ ಮತ್ತೆ ಐಕ್ ಪೂ ಪಾಡ್ರ ಪೂಜೆ ಪನ್ಪುನಾಥ್ ಹೆಚ್ಚಿನ ಅಕುಲ ಇಟ್ಟು ಸುತ್ತೆ ದೀಪೇರು ಸುತ್ತೆ ದೀಪ ಮುಗನ ಅಂಚದ ಮರ್ಗಿಲಿ ತೋಜು ಲೆಕ್ಕ ಅವು ಅಲಂಕಾರಿಕ ಅದು ಉಪ್ಪುನ ಪೊರ್ಲು they ಬತ್ತಿನ ಒಂಜಿ ಮಕ್ಳಿಗೆ ಬತ್ತಿನ ಅಕ್ಲು ತೋಬು ಲೆಕ್ಕ ದೀಪೇರು. ಇತ್ತೆ ಒಂದು ಸಿಂಗದನ ಅತ್ತಂಡ ಮತ್ತರ ಮತ್ತರ ರಡ್ಡಲನ ಐದು ಬೊಕ್ಕದ ಬಚ್ಚದ ಆತ ನಮ್ಮ ಸಿಂಗದನ ಮತ್ತೆ ಮಾಯಿ ಬಕ್ಕ ಬಂಡಾರ ಬತ್ತು ಕುಲ್ಲುಂಡು ಕುಲ್ಲುಂಡು ಐದಕ್ಕ ನಮ್ಮ ಬಲಿಪೀಠದ ಬಲಿತ ಎದೊಟ್ಟು ಬಲಿ ಪೂರ ಕೆರ್ತದ ಕೆರ್ತಾಯ ಶುದ್ಧದ ಹೋಮ ದೇವು ಕೆರ್ತಾಯ ಬಕ್ಕ ಶುದ್ಧದ ಹೋಮ ದೇವುಡು ಶುದ್ಧದ ಹೋಮ ದೇವುಡು ಶುದ್ಧ ದೇಮ ಆಯಿ ಬೊಕ್ಕ ಬಲ್ಲೊಲ್ಲಿ ಕಟ್ಟೋಡು. ಅವುಲ ಕೆಲವರು ನೇಮ ಸುರುವಾನ ಕಟ್ಟುವೆರು ಕಟ್ಟುವೆರು ಹೋಮದ ಮಿತ್ತೇ ಕಟ್ಟೋಡು ಬಲ್ಲಲ್ಲಿ ಹೋಮದ ಮಿತ್ತೆ ಬಲಿತ ಮಿತ್ತೆ ಬಲ್ಲೊಲ್ಲಿ ಬಲ್ಲೊಲ್ಲಿ ಕಟ್ಟೋಡು. ಅವು ಅವು ರಡ್ಡು ಹೋಮ ಒಂಜಿ ನೇಮ ಅಂದು ಪುನಃ ಅಂಚಪುರ ಅಂಚನೆ ಕ್ರಮ ಪುಂಡು ಒಂಜಿ ಹೋಮಲ ಒಂಜಿ ನೇಮಲ ಬಂಡವರಿಗೆ ಅರ್ಪಿತ ಮಲ್ತೊಂಡೆ ಒಂಜಿ ಏನ ಸ್ವಾಮಿಗೆ ಅರ್ಪಿತ ಮಾತ ಕ್ರಮಕ್ಕೂ ಉಂಟು. ಕೆಲವು ಪ್ರಾದೇಶಿಕ ಭಿನ್ನತೆ ಒಂಜಿ ಹೋಮ ಮೂಜಿ ನೇಮ ಮೂಜಿ ಹೋಮ ಒಂಜಿ ನೇಮ ಒಂಜಿ ನೇಮ ಪದ್ಧತಿ ಊರ್ದ ಕ್ರಮಕ್ಕೂ ಊರ್ದ ಕ್ರಮಕ್ಕೂ ಇಪ್ಪ ಅಂತೂ ಹೋಮ ಅಂತೂ ಪ್ರಧಾನವಾದ ಹೋಮ ಆವಡೆ. ಹೋಮಗೂ ಪೂರ ದಾದ ನಮ್ಮ ವ್ಯವಸ್ಥೆ ಹೋಮಗೂ ಪೆಲತ ಕನಕ್ ಭಾರತ ಚಂದ್ರಿಕೆ ಮಲ್ಪೆರ್ ಭಾರತ ಬೊಕ್ಕ ಸೇಡಿ ಪಾಡುವೆರ್ ಇಜಿನ ಅರಿತ ಪೊಡಿ ಪಾಡುವೆರ್ ಮಂಡಲ ಸೇಡಿದಿಟ್ಟು ಮಂಡಲ ಬರೆಯೋಡು ಮಂಡಲ ಸೇಡಿತ ಬರೋ ಇಜಿನ ಅರಿತ ಪೊಡಿ ಅರಿತ ಪೊಡಿ ಐತ ಮಿತ್ತು ಇರದಿ ಓಡು ಕೊಡಿ ಇರದಿ ಕೊಡಿ ಇರದಿದ್ದು ನಮ್ಮ ಒಂದು ಪೆಲತ್ತ ಕನಕ್ ನೆಯ್ ಎಣ್ಣೆ ಬೊಂಡ ನೀರು ಮಾತ ಅಲ್ಪ ದಿವನು ದೋಡಿಯೋಡು ಪೂರ ಪೂರ ಜೋಡಿಗೆ ಮಲ್ತದ್ದು ಐತ ಮೂಜಿಕಾರದ ಪೀಟೋಡು ಕುಲ್ಲೋಡಾಯಿ ಕುಲ್ಲುನಾಯಿ ಲಕ್ಕೆರವಲ್ಲಿ ಹೊರ ಹೋಮ ಕುಲ್ದು ಹೋಮಗುಲ್ನ ಲಕ್ಕೆರ ಇಲ್ಲ ದಯ ಪಂಡ ಐತ ತುಂಬ ಐಕ್ ಇಂಚೆ ಇಂಚಿನ ಬೋರ್ಡು ಪೂರ ಸಲಕಾರ ಗಂಧದ ಬಟ್ಟ ಅಲ್ಪ ಪೂರ ಸಾಹಿತ್ಯನು ದೋಡಿದ ದೂದು ಕುಲ್ಲೋಡು ಕುಲಿ ಬಕ್ಕ ಲಕ್ಕೆರವಲ್ಲಿ ಲಕ್ಕೆರ ಆ ಕಟ್ಟುಂಡು ಆ ಕಟ್ಟುಂಡು ಇನಿ ಮತ್ತೆ ಆ ಪೂಜೆ ಅಂಚ ಅಂಡ ದುಂಬುದಾಕಲು ಮಲ್ತಿನ ಕಟ್ಟ ಅಂಚ ಆಯೆ ತರತ್ರ ಕಟ್ಟುದುಪ್ಪೋಡು ಪಾತೆರ್ರ ಬಲ್ಲಿ ಆಯ್ತು ಪನಿಯಾರ ಮಲ್ಪುನಲ್ಲ ಪುಂಡು ಓ ಮಲ್ಪುನಲ್ಲ ಪಾತೆರ್ರ ಬಲ್ಲಿ ಒಂಜಿ ಪಾತೆರ ದಾ ದುಂಬುದಾಕಲು ಕುಂಟು ಕಟ್ಟೊಂದಿತ್ತೇರು ತರತ್ರ ಕಟ್ಟೊಂದಿತ್ತೇರು ಐಕೆಲ್ಲ ಪೂರ ಕಾರಣ ಉಂಡು ದುಂಬುದಾಕಲು ಮಲ್ತಿನ ಇತ್ತ ಕೊಡಂಜ ನಿಲ್ಕಿಂಚ ದಿವಂದೆ ಬಚ್ಚರು ದಿವಂದೆ ದಿವಂದೆ ಆಡ ಪೋಂಡು ಪಾತೆರ ಒಂದು ಮಾತ ಮಲ್ಪುವೇರು ಅವು ಕೊಡಂಜ ನಿಲ್ಕೆ ಪುಣ ಮಾತೆರ್ಲ ಮಲ್ಪುನ ಇನ್ನೆಲ್ಲ ಉಲ್ಲೇರು ನೀತಿ ನಿರ್ಮಲ ಮಲ್ಪುನಾಕಲು ಇನ್ನೆಲ್ಲ ಉಲ್ಲೇರು ಭಯ ಭಕ್ತಿ ಮಲ್ಪುನಾಕಲು ಇನ್ನೆಲ್ಲ ಉಲ್ಲೇರು ಅವು ಮುತ್ತ ಅವು ಪೂರ ಕಟ್ಟು ಇನ್ನ ಪದ್ನಾಜೆಟ್ಟು ಬತ್ತು ಜಿನ್ನಲ್ಲ ಒಂದು ಮಾತ ನಮ್ಮ ದೈವದ ಕಟ್ಲೆಟ್ ಮುಖ್ಯವಾದ ವಿಷಯ ದಯ ಪಂಡ ಸುರೂರ್ದ ಮಲ್ಪುನಾಗನೆ ನಮ್ಮ ತತ್ತಾಡ ಪೂರ ಬೋಂಡು ಪೂರ ಪೋಂಡು ಸುರದ ಪಂಚಾಂಗನೆ ಸರಿ ಬೋಡು ಸುರುಟ್ಟು ಮಲ್ಪುನಾಗನೆ ಇತ್ತು. ಈ ಶುದ್ಧದ ಹೋಮ ಪೂರ ಮನ್ಪೊತೆ ನಮ್ಮ ಈಗ ಪೂರ ಹವಿಸ್ತಲೇನು ಪಾಡುವ ಪಾಡು ಈರ್ ಪನ್ಲಕ್ಕನ ನೆಯ್ಯಿ ಪೇರು ಪೇರು ಎಣ್ಣೆ ಬೊಂಡ ನೀರು ಪರಂದು ಪೊರಿ ಗಂಧ ಗಂಧ ಹೂವು ಪುರ್ಪ ಒಂದೇನು ಪೂರ ಪಾಡುವ ಪಾಡ್ದಾದ ಹೋಮ ಹಾಕೊಂಡು ಈ ಹೋಮನ ಕೆಲವು ಕಡೆ ದೊಂಕು ಬೇರೆ ನೆತ್ತ ಪದ್ಧತಿ ತರ್ತದ ದೊಂಕುನ ಪರಂಪರೆ ಉಂಡು ಅವುತ ಎಂಕ್ ಐತ ಮಸ್ತ್ ಅನುಭವ ಇಜ್ಜಿದೆ ಪಂಡ ಎಂಕಲೆಲ್ಲಡೆ ಬಂಟೆ ನನ್ನ ಹೋಮದಿನಾಗ ಬಂಟ ಪೂಜಾರಿ ಏನು ದೊಂಕುನ ಉಂಡು ಅವು ಅವು ಸರಿಯಾ ತಪ್ಪ ವನ್ಪುನ ಒಂಜಿ ಐಕ್ ಯಾನು ತೆರಿನ ಮಟ್ಟ ಕೆಲವು ಜನ ಕಾರಣ ಪನ್ಪುನೆ ಅಕುಲು ಏತ್ ಪಾತ್ರೆ ಉಂತುದಾದ ಜೋಗ ಉಂತಾದ ಅವು ದೊಂಕಿ ಪೆಟ್ಟಿಗೆ ಆ ಶುದ್ಧ ಆಯಿ ಪಣಪನಂಚೆತ್ತನ ಪದ್ಧತಿ ಉಂಡು ಅಗ್ನಿಡ್ ಶುದ್ಧ ಅಗ್ನಿಡ್ ಶುದ್ಧ ಪಂಡ ಪಾತ್ರೆ ದೊಂಕು ಪಾತ್ರೆ ಪಾತ್ರೆ ದೈವ ಆದು ದೊಂಕು ದೈವ ಆವೇಶ ಆದು ದೈವ ದೈವ ಆದು ದೊಂಕು ದೈವ ಆದು ಪ್ರಾರ್ಥನೆ ಮಲ್ಪೇರು ಮಲ್ಪೇರು ಸೀದಾ ವ್ಯಕ್ತಿ ದೊಂಕುನ ಆಯ್ಪೋ ಸೀದ ದೊಂಕುನತ್ತು ಆಯ್ ಧೂಪ ಕೋರ್ದು ಕೋರ್ದು ಪೂರ ಆದ ಅಕಲು ಪೂರ ಆದು ಕುಲೈ ಪೋದಾನಾಗ ಕಿರುವಾಲು ಬೋನಿ ಕೊರ್ದಾದ ಕೊರ್ದಾನಾಗ ಆಯ್ ಕೊರ್ದಾದ ನಿಕುಲು ಪಂಡೊಂದು ದೈವ ಬತ್ತದ ಆಯಿ ಬೊಕ್ಕ ಆಯ್ ಬೊಕ್ಕ ದೈವ ದೊಂಕು ದೈವ ದೊಂಕು ತಿಬಾರ ಕೊಡ ಮಂದ ಇಲ್ಲ ದೊಂಕೆರೆ ಅವ್ ಬಾರಿ ಪೊರ್ಲ ದೊಂಕು ವರ ಐತ ಬಂದು ಕಾರ ಎಂಕಲ ಉಂಡು ದೊಂಕೆರೆ ಉಂಡು ಅವ ಪಂಡ ಈ ರಾಜನ್ ದೈವದ ಕೊಡಿಯ ಇಟ್ಟು ಈ ಕ್ರಮಕುಲು ದುಂಬು ಇತ್ತಂಡು ದುಂಬು ಇತ್ತಂಡು ಆಯ್ತು ಅರ್ಥದಾದ ಅಂದ ಬಣಪನೆತ್ತ ಬಗ್ಗೆ ಜನಕುಲು ಒಂಜಿ ಒಂಜಿ ಮುರಂದ ಪ್ರಶ್ನೆ ಇಡ್ಲ ಕೇಂದ್ರ ದಾಯ ದೊಂಕುನು ಹೋಮ ಹೋಮ ದೊಂಕುನ ಸರಿಯಾದ ಅನ್ಪುನ ಜಿಜ್ಞಾಸೆ ಉಪ್ಪುಂಡು ಜನಕುಲೆಗ್ ದೈವನೇ ಒಂಜಿ ಅಗ್ನಿಗೆ ದೈವ ದೈವ ಆಯನ ಮಿಟ್ಟ ಆವೇಶ ಆನಾಗ ಆಯಾ ದೊಂಕುನತ್ತು ಆಯಗ ಆಗ ಗೋಚರಿತ ದೊಂಕುನತ್ತು ದೈವನೇ ದೊಂಕುದು ದೈವ ಸೊತ್ತು ಸಮೇತ ಅಗ್ನಿ ದೊಂಕುದು ಶುದ್ಧ ಶುದ್ಧ ಮಲ್ತಿನ ಕಾರ ಶುದ್ಧ ಅಣ್ಣ ಪನ್ಪುನಂಜಿ ಆ ಪರಿಕಲ್ಪನೆ ಆಯನ ಇಡೀ ಶರೀರ ಶರೀರ ಒಂಜಿ ಶುದ್ಧ ಅದು ಶುದ್ಧ ಅದು ಐಡೊಕ್ಕ ದೈವತ್ವದ ಕೆಲಸ ದೈವ ಅಂಚಿನ ಪರಿಕಲ್ಪನೆ ತುಂಬ ಪರಿಕಲ್ಪನೆ ಅತ್ತೆ ಆ ರೀತಿಗಳ ಒಂಜಿ ಪರಿಶುದ್ಧತೆಗೆ ಆ ಒಂಜಿ ದೊಂಕುನ ಕ್ರಮ ಇಪ್ಪು ಇತ್ತೆ ನಮ್ಮ ಹೋಮ ಅಂಡು ಬಾಲೊಲಿ ಕಟ್ಟಂಡು ಪಡಿಯರಿಗೆ ಬರ್ಪುಂಡು ಪಡಿಯರಿತ ಕ್ರಮ ಬಾರಿ ಪಡಿಯರಿಲ ಈ ಎಂಚಿನ ಕ್ರಮ ಅಂದ ಪಂಡ ಇತ್ತೆ ದೈವದ ಚಾಕಿರಿದ ಮಾಣಿ ಅವು ಪಂಬದೆರುಪ್ಪು ನಲ್ಕೆದಲುಪ್ಪು ಬುಕ್ಕ ಪರವೆರುಪ್ಪು ಅಕ್ಕಲ್ನ ಪಡಿಯಾರಿ ಆಯ್ತು ಪುದರ್ಡೆ ಉಂಟು ಪಡಿತಾರಿ ಬಂಜಿದ ಪಡಿ ಬಂಜಿದ ಪಡಿತಾರಿ ಎಂದು ಕೊರೋಡು ಪನ್ಪುನ ಅವು ಇತ್ತೆ ಪ್ರಾದೇಶಿಕವಾದ ಒಂಜಿ ತಾರಾಯಿ ಒಂಜಿ ಸೇರಾರಿ ಕೊರ್ಪೇರು ನಿಜವಾದ ಆ ದೈವದ ಲೆಕ್ಕಾಚಾರಡು ರಡ್ಡು ಸೇರಾರಿ ರಡ್ಡು ತಾರಾಯಿ ಕೊರೋಡು ಒಂಜಿ ಸೇರಾರಿ ಆಯನ ಮರ್ಯಾದೆ ಒಂಜಿ ಸೇರಿ ಅರಿ ಒಂಜಿ ತಾರಾಯಿ ಆಯನ ಪಡಿ ಬಂಜಿದ ಪಡಿ ಬಂಜಿದ ಪಡಿ ಐಟ್ ಒಂಜಿ ತುಂಡು ಮಜ್ಜಿ ಒಂಜಿ ನಮ್ಮ ಮಂಜಲ್ದ ಕೊಂಬು ಮಂಜಲ್ದ ಕೊಂಬು ಊರ್ದ ಮುಂಚಿ ಬಚ್ಚಿರ ಬಜ್ಜೆ ನೇನು ಮಾತ ದೀದ್ ಸಾಂಕೇತಿಕವಾದ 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 ದೀದ್ ಪ್ರಾರ್ಥನೆ ಮಲ್ತದು ಯಜಮಾನಿಯರು ಕೊರ್ಪುಣ ಅಂಚಿನ ಪಡಿಯರಿನ ಸುರೂತ ನಮ್ಮ ಈ ನೇಮದ ಕಾಲಟ್ಟು ಸುರು ಪಡಿಯರಿ ಬತ್ತನು ಆಯ್ ನಾಲ್ ಊರುದ ಕಳಕಿ ಎಂದು ದೇವರನ ಊರ್ದ ದೇವರು ಗ್ರಾಮ ದೇವರು ಅಲ್ಪ ಮಾತ ಪ್ರಾರ್ಥನೆ ಮಲ್ತದೆ ಪಡಿಯರು ಪತ್ತೆ ಅನ್ಪುನ ಅಂಜಿ ಆ ಪಾತೆರ ಉನ್ನತೆ ಪನ್ಪುನಾನೆ ಅಪಗಾನೆ ಒಂಚು ನಂಗೆ ಮೇಟ್ ಒಂಜಿ ನಮೂನೆ ದೈವದ ಶಕ್ತಿ ಒಂಜಿ ಬತ್ತಿಲೆಕ್ಕ ಬತ್ತಿಲೆಕ್ಕ ಗೊತ್ತಾಪುಂಡು ಗೊತ್ತಾಪುಂಡು ಅಪಗಾನೆ ಮುಲ್ಪ ದಾದನ ಒಂಜಿ ಉಂಡು ಪನ್ಪುನ ದೈವದ ಭಕ್ತಿ ಭಯಭಕ್ತಿ ಇತ್ತಿನ ಗೊತ್ತಾಪು ಗೊತ್ತಾಪು. ಅವೇನ್ಲ ಇನ್ನು ಒಂಜಿ ತೋಪುಡು ಪಾಡುನು ಅತ್ತ ತೋಜಂದ್ ಲೆಕ್ಕ ಪಂಡ ಒಂಜಿ ನಂಕ್ ಒಂಜಿ ತಡ್ಪೆ, ಪ್ರಾಮುಖ್ಯವಾದ ಒಂಜಿ ತಡ್ಪೆ. ತುಂಬ ಪ್ರಾಕೃತಿಕವಾಯಿನ ತಿಕ್ಕೊಂಡು ತಿಕ್ಕೊಂಡು ನಮ್ಮ ಬೊಡ್ಚಪ್ಪ ಯಾನು ತಡಪೆ ಇಜ್ಜಂದೆ ಬಡಿಯರಿ ಬತ್ತನ ಕ್ರಮನೆ ಅವೇನ ಮನ್ಪಿ ನಮ್ಮ ಸುಧಾರಣೆ ಎಂಚಿನಾಲ ನಾಡ್ದು ಇಜ್ಜಿಂದ ಯಾನ್ ಪತ್ತೊಂದೇವೆ ಅವೇ ನಮ್ಮ ಸುಧಾರಣೆ ಮಲ್ಪುಂಡು ಅನ್ಪಿನ ಇಕ್ಕಿ ನಮ್ಮದು ಸುಧಾರಣೆ ಅಂಡ ಈ ಕಟ್ಟು ಪಡಿಯರಿ ಪನ್ಪುನವು ಈ ಕ್ರಮ ಟಿಪ್ಪು ಈ ಕ್ರಮ ಟಿಪ್ಪು. ನಮಸ್ಕಾರ ಏರ್ ಬಾತಿರಂದಲ್ಲ. ನಮಸ್ಕಾರ ನಮಸ್ಕಾರ ರಡ್ಡು ಜನಕ್ಲ ನಮಸ್ಕಾರ. ನಮಸ್ಕಾರ ಏರ್ ಬಾತಿರ್ನು ಯಾನ್ ದೇವದಾಸ ಅಂತ ಕೂತಾರೆ ಎನ್ನ ದೇವದಾಸ ಅಂತ. ದೇವದತ್ತ ದೇವದಾಸ ದೇವದಾಸ ದೇವದಾಸ್ ದೇವದಾಸರ ಪನ್ಲೆ ಅಣ್ಣರೇ ಹೋಗ್ತಾರೆ ಬಾತಿರಂದಲ್ಲಾರೆ ಯಾನ್ ಪುತ್ತೂರು. ಹಾ ಪನ್ಲೆ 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 ಭಾರಿ ಸಂತೋಷ. ನಮ್ಮೊಟ್ಟಿಗೆ ಉಮೇಶ್ ರಾಯ್ಕುಲುಲ್ಲೇರು ದೈವಾರಾಧನದ ಬಗ್ಗೆ ಒಂಜಾತ್ ನಾಲೆಜ್ ಇತ್ತೇರಿ ಜ್ಞಾನ ಇತ್ತಿನಾರು. ಹಾ ನಮಸ್ಕಾರ ನಮಸ್ಕಾರ ನಿಕ್ಲಿಗೆ. ಎನ್ನ ಪ್ರಶ್ನೆ ಆಯ್ತಾ ಬಂಡ ಸಂಸಾರಿ ಆಯ್ನೆ ಮಾತ್ರ ದೈವದ ಚಾಕ್ರಿ ಮನ್ಪುಡು ಅನ್ಪುಣಂಜಿ ಪನ್ಪೇರು ಹಿರಿಯಾಗ್ಲು. ಓವು ಸಂಸಾರಿ ಸಂಸಾರಿ ಆಯ್ನೆ ಮಾತ್ರ ದೈವದ ಚಾಕ್ರಿ ಮನ್ಪುಡು ಅನ್ಪುಣಂಜಿ. ಸರಿ ಸರಿ ಸರಿ. ಅವು ದೈವಲೆ ಸಂಸಾರಿ ಅನ್ಪುಣ ದೈವ ಜನ್ನ ಸಂಗಡಿ ಮಾತ್ರ ಎಪ್ಪುನೈತೆ ದೈವ ಈರ್ನ ಪ್ರಶ್ನೆ ದೈವಳೆಡು ತಗೆ ತಂಗಡಿ ಮಾತ್ರ ಇಪ್ಪುನು ತಾವು ಸಂಸಾರಿ ಆಯನ ದೈವಳಿಜ್ಜ ಅಂಚಾನ ದೈವದ ಚಾಕಿರಿ ಮಲ್ಪುನಗಳು ಸಂಸಾರಿ ದಾಯಿಗ್. ಈರ್ನ ಈರ್ನ ಪ್ರಶ್ನೆ ಸರಿ ಸರಿ. ಕುಟುಂಬದ ದೈವನ ದೈವದ ಚಾಕ್ರಿ ಮನ್ಪುನ ಅವಕಾಶ ಅವಕಾಶ ತಿಕ್ಕುಜ ಅಂಜಾನಗ ಮದಿಮೆ ಆಚೆ ಮನ್ಪುನ ಪ್ರಶ್ನೆ ಬರ್ಪುನಲ್ಪ. ದಾಯ ಒಂಜಿ ದೈವದ ನೆಟ್ಟ ಉಂಡ ಸಂಸಾರಿ ಐನೆ ಮಾತ್ರ ದಾಯ ದೈವದ ಸಾಕ್ಷಿ ಮನ್ಪುಡ ಮಂಜಿ ಎಗದಲ ಕತೆ ಉಂಡ ಅಂದ್ ಒಂದ್ ಒಂಜಿ ಎನ್ನ ಪ್ರಶ್ನೆ. ಎಡ್ಡೆ ಎಡ್ಡೆ ಪ್ರಶ್ನೆ. ನಾವು ಪಾತ್ರೆ ಕತೆ ಮಲ್ಪುಗಾಯ್ತೊಟ್ಟಿಗೆ ಸೊಲ್ಮೇಲೆ ಕರೆ ಮಲ್ತಿನಕ್ಕೆ ಎಡ್ಡೆ ಪ್ರಶ್ನೆ ಎಡ್ಡೆ ಪ್ರಶ್ನೆ ದಾದಗೆಂಡ ಒಂದೊಂಜಿ ಜಿಜ್ಞಾಸೆ ಪ್ರಶ್ನೆ ಅನ್ಬಿನ ಜಿಜ್ಞಾಸೆ ಎಲ್ಲ ಕತೆನೆ ಕಲ್ಲುಟಿ ಕಲ್ಕುಡಿ ತೆಗೆ ತಂಗಡಿ ತಂಗಡಿ ಕಾಂತ ಬಾರಿ ಬುಧವಾರಿ ಮೆಗ್ಗಿ ಬಲೆ ಕೋಟಿ ಜನ ಮೆಗ್ಗಿ ಬಲೆ ಅಪ್ಪಗ ಅಕ್ಲಿಗೆ ಲಗ್ನ ಆತಿಜಿ ಇಜ್ಜಿ ಬೊಕ ದೈವದ ಚಾಕಿರಿ ಜುಮಾದಿ ಲಗ್ನ ಆತಿನ ಜಾರಂದ ಲಗ್ನ ಆತಿನ ಪಂಜೂರು ಲಗ್ನ ಆತಿನ ಒಂದು ದೈವ ಚಾಕಿರಿ ಲಗ್ನ ಆತಿನ ದಾಯಗ ಅವಡು ಒಂದೊಂಜಿ ಜಿಜ್ಞಾಸೆ ದಾದ ಪನ್ಪರ್ ಎನ್ಕ ತಿರಿಯಲಕ್ಕೋಡು ಮದ್ಮೆ ಆಯ್ನಾಯೆ ಒಂಜಿ ಗೃಹಸ್ಥಾಶ್ರಮ ಬತ್ತಿನಾಗಿ ಲೋಕದ ಪರಿಜ್ಞಾನ ಮತ್ತು ತಿರುವೊಂದು ಬರ್ಪ ಜೋಕಲಾಟಿಗೆ ಬುಡ್ದು ಮೆಚೂರಿಟಿ ಮೆಚೂರಿಟಿ ನಮ್ಮ ಮೆಚೂರಿಟಿ ಎಂಚಿನ ಅವು ನಾಯಕ ಆಯ್ಕೆ ಮಾತ ಅನುಭವ ಸಂಸಾರದ ಸಂಸಾರದ ಕಷ್ಟ ಸುಖ ಯವ್ವ ನೋಡು ಜೋಕಲಾಟಿಕೆ ಪೂರ ಆಯಿ ಬಕ್ಕ ಸಂಸಾರಿ ಆದ ಬತ್ತಿ ಬಕ್ಕ ಸಂಸಾರ ಬಂಡ ಎಂಚಿನ ಸಂಸಾರೋಡು ಎಂಚಪ್ಪೋಡು ನಾಲ್ ಜನ ತೊಟ್ಟುಗೆ ಎಂಚಪ್ಪೋಡು ಅವೇನು ಮಾತ ತೆರಿಯೊಂದು ಮದಿಮೆ ಆಯಿ ಬೆಟ್ಟಿಗೆ ಹೊಸ ಬೊಡೆದಿನ ಒಂಜಿ ಸಂಬಂಧ ಅನಗ ಎಂಚಾಕಲ್ನ ಕಷ್ಟ ಕಷ್ಟ ಸುಖ ಮದಿಮೆ ಆದಾಯ ಕೊಂಜಿ ಬಾಲೆ ಗರ್ಭವತಿ ಆಯಿ ಬೊಕ್ಕ ಆಣನ ಜವಾಬ್ದಾರಿ ದಾದ ಅತೆ ಐದು ಕಾಲ ಪೆದ್ದುದಾಯಿ ಬೊಕ್ಕ ಆಯನ ಆಣನ ಜವಾಬ್ದಾರಿ ದಾದ ತೊಟ್ಲು ಬಾಡ್ನ ಅತನ್ ಬೇತೆ ಬೇತೆ ಕಜ್ಜೊಲೆ ಆನಗ ಮಸ್ತ್ ಸಂಬಂಧ ಜವಾಬ್ದಾರಿ ತೆರಿನಾಯಿಗೆ ಮಾತ್ರ ದೈವದೆದುರು ಎನ್ನ ಮರ್ಮಲು ಪೆದ್ದೆರೆ ಬೈದಲು ಬೈದಲು ಗಂಧ ಕೊರ್ಲೆ ಕಷ್ಟ ಸುಖ ಗೊತ್ತು ಆಯ್ ಬತ್ತಿಪ್ಪುಂಡು ಗೊತ್ತುಪ್ಪುಂಡು ಆ ಸಮಾಜ ಮಾತ್ರ ಬೆದ್ದುನ ಅಗಲ್ ಬೆದ್ದುಜರ ಸಂಸಾರದ ಎಂಚಿನ ಮಾತ ಕಷ್ಟ ಸುಖ ಕುಲುಪುಂಡು ಅನುಭವ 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 ಆಯ್ ಬನ್ನಕ್ ಪಾತ್ರ ತುಂಬುದಾಕಲು ಮಾದುಪ್ಪೇರ ಆಯ್ ಸಂಸಾರಿ ಆದಿತ್ತಿಂಡ ಎಡ್ಡೆ ಬೊಕ್ಕಾಯಿ ಬೇತೆ ಸಾದಿ ಪತ್ತೆರ ಸಾಧ್ಯ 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 ದುಶ್ಚಟಕ್ಕೆ ಪೋಪುನ ಅತನ ಗುಡೊಂಜಿ ಕುಡೋರಿಯನ್ ಲೆಪ್ಪುನ ಪತ್ತನ ಪಂಡ ಎನ್ನ ಇಲ್ಲಾಡು ಬೊಡೆದಿಲ್ಲಲು ಜೋಕುಲುಲ್ಲಲು ಎಂಕ್ ದೈವದ ಚಾಕರಿ ಉಂಡು ಅವು ಮಾತ ಒಂಜಿ ಕಾರಣ ಅಂಚ ಕುಡೊಂಜಿ ಕಾರಣ ಯಾನು ಒರಿಯನ ಒಂಜಿ ಮಗನ ಬಗ್ಗೆ ಪನೊಡ್ಡ ಆ ಎಂಕಲೊಂಜಿ ಮಗೆ ಉಲ್ಲೆ ಉಲ್ಲೆ ಯಾನು ಪನೊಡ್ಡದು ಯಾನೊಂಜಿ ಪೊಣ್ಣನ ಬಗ್ಗೆ ಬಾತಿರಡ ಎನ್ನಿಲ್ಲಲ್ಲ ಒಂಜಿ ಮಗಳಿಲ್ಲ ಎನ್ನ ಬೊಡೆದಿಲ್ಲ ಬೊಡೆದಿಲ್ಲ ಬೊಡೆದಿ ಬೊಕ್ಕೊರೆಗೆ ಪಂಡ್ರೆ ಈ ಬ್ಯಾಗ್ ಒಂಜಿ ಜಾಗೃತೆ ಆಪುಂಡು ಎಚ್ಚರಿಕೆ ಎಚ್ಚರಿಕೆ ಈರ್ ಪಂಡ ಮೆಚೂರಿಟಿ ಪಂಡ ಆಯನ ಪ್ರಬುದ್ಧೆ ಪ್ರಾಯ ಪ್ರಬುದ್ಧೆ ಆ ಜ್ಞಾನದ ಒಂಜಿ ವರಿಷ್ಠತೆ ಆಯ್ಗೆ ಬರ್ಪುಂಡು ಬರ್ಪುಂಡು ಈ ಮದಿಮೆ ಆ ಒಂದೇ ಐತ ಬಗ್ಗೆ ಅನುಭವ ಇಜ್ಜಂದೆ ಇತ್ತಿನಾಗ್ಲೆ ಅಂಚಂದು ಮದಿಮೆ ಆ ಒಂದೆಲ ಅನುಭವ ಇಪ್ಪೆರೆ ಬಲ್ಲಿಂದ ದಾಲಜ್ಜಿ ಬಲ್ಲಿ ಬಲ್ಲಿ ಎಂಚ ದಾಲಜ್ಜಿ ಅಂಚ ಅನುಭವ ಮಸ್ತ್ ಅನುಭವ ದಕ್ಲು ಅಂಡ ತುಂಬುದಾಕ್ಲು ಒಂಜಿ ಒಂಜಿ ಮಲ್ತದಿನ ಒಂಜಿ ಕ್ರಮ ಕ್ರಮ ಆ ಕಾರಣ ಮಲ್ತು ಒಂಜಿ ತೂದು ಕಲ್ಪನಾ ಒಂಜಿ ಕೇಣದ ಕಲ್ಪನಾ ಒಂಜಿ ಸಮಾಜೋಡು ತೆರಿದು ಕಲ್ಪನಾ ಮತ್ತೆ ಮತ್ತೆ ವಿಭಾಗ ವಿಭಾಗಗಳು ಉಂಟು. ಒಂಜಿ ಹಂತುಗ ಆಯ ಮದಿಮೆ ಆದಿತ್ತೆಂಡ ಆಯಗ ಕಷ್ಟ ಸುಖದ ಕಷ್ಟ ಸುಖದ ಮಾತಾಯ ಗೊತ್ತುಪ್ಪುಂಡು ಪನ್ಪಿನ ಒಂಜಿ ಉದ್ದೇಶಡು ದುಂಬುದಕುಲು ಮಲ್ತುಪ್ಪೇರು. ಅವು ಹೊರತಾದ ಅವು ಹೊರತಾದ. ದೈವ ಮದಿಮೆ ಆತಂಡು ದೈವಗ ದೈವಗ ಮದ್ಮೆ ಆತಿಜಿ ಕಾರಣ ಅತ್ತು ಪನ್ಪುನ ಅವತ್ತೊಂದು ಅಕಸ್ಮಾತ್ ಒಂಜಿ ಕುಟುಂಬಡು ಏರ್ಲ ಇಜ್ಜಿಂದ ಬನ್ನಾಗ ನಂಗೆ ದೈವನ್ ಬುಡ್ದು ಪಾಡ್ರೆ ಆಪುಜಿ, ಆಪುಜಿ ದೈವದ ಚಾಕರಿಗೆ ಏರ್ಲ ಇಜ್ಜಿಂದ ಬನ್ನಾಗ ಖಾಲಿಯಾಗಿ ಮದ್ಮೆ ಆತಜಿ ಆಯನ ಬಾಕ ಪೂರ ನಡವಳಿಕೆ ಸರಿ ಉಂಡು I ಪ್ರಬುದ್ಧೆ ಬಂದದ್ದು ಮಲ್ಪರನೇ ಬಲ್ಲಿ ಪನ್ಪಿನ ಕಡೋ ಕಟ್ಟು ಅನ್ಪಿನ ಅಂಚಿನ ದಾಲ ಮಲ್ತದಿಜಿ ದಾಲ ಇಜ್ಜಿ. ದಾಲ ಇಜ್ಜಿ. ಯಾನು ತೂಯಿನಾಗ ಯಾನು ಕೇನ್ನ ಮಟ್ಟ ಕೆಲ ಕತೆಕ್ಲೇನು ಕೇನ್ನಾಗ ತುರಿಂಜ ತ್ಯಾಂಬು ಶೆಟ್ಟಿವಲ್ ಹ್ಮ್ ಆರು ಭಾರಿ ಮಗುರೊಂದಿತ್ತಿರು ಆರು ತಿಬಾರ ಗುತ್ತುದ ತಿಮ್ಮತ್ತಿ ಕರಿಯಲು ಇಪ್ಪುನ ಕಾಲುಡು ಅವುಲು ತಿಬಾರದ ಉದಿಪು ಉದಿಪುರದ ಅಸ್ತಮಾನ ಮಟ್ಟ ವಿಶ್ವಕ್ಕೆ ವೈದ್ಯನಾಥ ಆದಿಪುಲ ಅಂದ್ ತಿಬಾರದ ಉಗ್ಗೆಲಗೆ ವಿಷತ ಕಲ್ಲು ಕಲ್ಲು ಬಾರ್ದೆ. ಬಾರ್ದೆರ್. ಅವೇ ನೆಲ್ಲಿದಾರ್ಥ ಉಳಗುಡ್ಡೇಡು ನೆಲ್ದಾರ್ಥ ಚಾವಡಿಡ್ದು ಪತ್ತದಿ ಪಣಕಾಯಿ ಬರ್ತದೆ ನೆಲ್ಲಿದಾರ್ಥ ಉಳ್ಳಗುಡ್ಡೆಡು ಕೈಬೂರು ಪಾನೆ ನಿಲೆತ್ತದು ಕುತ್ತಿ ಗರ್ಪಾದು ಕುಲನಿಗದ ಚೌಂಕೊಡು ಕಡದ ಚೌಲೊಡು ಬೇಪಾವಡು ಸಾನಂಗರಮನೆ ಕಟ್ಟೋಡು ಬನ್ನಾಗ ದೇವು ಚೌಟೆರೆ ಕಾಲೋಡು ದೇವು ಶೆಟ್ಟಿಯಲ್ ಗಂಡೊಟ್ಟು ದೇವು ಶೆಟ್ಟಿಯಲ್ ನೆಲ್ಲಿದಾಡಿ ದೇವು ಚೌಟೆ ತುಲು ಏತು ಪೊರ್ಲದ ಅಕ್ಕುಲು ಇತ್ತದು ಮೂಲು ಕೆಸರು ಕಲ್ಲು ಬಾಡ್ರೆ ಏರ್ನ ಕೈ ಪೊಲಿ ಪೆಟ್ಟೆ ಕೆಸರು ಕಲ್ಲು ಬಾಡ್ರೆ ಏರ್ನ ಕೈ ಪೊಲಿ ಪೆಟ್ಟೆ ಅಪ್ಪ ತುರಿಂಜ ತ್ಯಾಮ ಶೆಟ್ಟಿಯಲ್ ಆರು ಏತು ಮಲ್ಲ ಸಿದ್ಧಿ ಪುರುಷ ಎಂದು ಕೇಂಡಾಗೆ ವಿಶ್ವಕ ವೈದ್ಯನಾಥ ಆದುಪುಲ ಉದಿಪುರದ ಜುಮಾದಿಗೆ ಕೆಸರು ಕಲ್ಲಿಗೆ ಬಾಡುವರು ಬಾಡ್ದೇರು. ತಿಬಾರ್ದ ತೀರ್ಥ ನೆಲ್ಲಿದರ್ಥ ಗಂಧ ಗಂಧ ನೋಡಿ ನಮ್ಮ ಪ್ರತೀತಿ ಪ್ರತೀತಿ ಅವು ಇನಿಕುಲ ಅವು ಸುಣ್ಣದ ಬೊಟ್ಟೆ ವಿಷಕ್ಕೆ ಮಾಡ್ದೆ ಆರು ಓಡೆ ಮುಟ್ಟ ತಿಬಾರ ಮೇರೆ ನಮ್ಮ ತುರಿಂಜ ತ್ಯಾಮ ಶೆಟ್ಟಿ ಅಲ್ಲಿಗೆ ಆರು ಪೋನಗ ಕಂಡಡು ಕುದ್ಯಗ್ಯಾರ ಎಂಗ್ಲ ಎನ್ನ ಅಮ್ಮೇರು ಕತೆ ಅನ್ಬೋದು ಕಂಡದ ನಟ್ಟಿದ ಪೊಂಜನಕುಲು ಮಕ್ಕರ್ ಮಕ್ಕರ್ ಮಲ್ತೇರು. ಮಕ್ಕರ್ ತಮಾಷೆ. ತಮಾಷೆ ಅನ್ಪಣಗೆ ಮೇರು ಮೇರ್ನ ಕೈನ ಇಂಚ ಮಿತ್ತು ಮಲ್ಪನಾಗ ಅಕಲ್ನ ಕುಂಟು ಮಿತ್ತಿಗೆ ನಿತ್ತು ಬಾಂಡು ಆ ನಮೂನೆದ ಒಂಜಿ ದೈವನಿಷ್ಠೆ. ಶಕ್ತಿದ ದೈವನಿಷ್ಠೆದಾರೆ ಆರು ಮದಿಮೆ ಆತಿನಾರ ಅತ್ತು ಅತ್ತು ಅಪಗಾರಡ ಶಕ್ತಿ ಇತ್ತಂಡು ಇತ್ತು ಕುಡೊಂಜಿಯರು ಬರ್ಪನಿಗೆ ಅಂಡ ನಮ್ಮ ಮಸ್ತ್ ಅಂಚಿನ ಮದುವೆ ಒಂದಿನ ಉದಾಹರಣೆ ಎಲ್ಲ ಉಂಟು. ಉದಾಹರಣೆ ಎಲ್ಲ ಮಸ್ತ್ ತಿಕ್ಕುವ ನಂಗೆ ತಿಕ್ಕು. ಮಸ್ತ್.